ತುಲೆ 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 ಏರ ಬಂಡೆ ತುಲೆ ಬಾರಿ ಮೋಕೆಡ ಒಂಜಿ ಬಡಿದ ಜಿಲೇಬಿ ಬತ್ತೊಂದು ಒಯ್ದೇರು ಅವಲ ಒಂಜಿ ಮುಂಚಿನ ಬಡಿ ಅಡ್ಡ ನಮ್ಮ ಎಲ್ಲರೂ ಜಿಲೇಬಿ ಮಕ್ಕಳು ಎಂಟು ಬಚ್ಚಿದ್ಕೊಂಡು ಆಯನಾಣಲ್ಲ ಬಿಜ್ಜುನಾಣಲ್ಲ ಕರೆಕ್ಟ್ ಆಗಲ್ಲ ಇಂಚಲ್ಲ ಇಂಚ ಇದ್ದಿದೆ ಅವು ಎಲ್ಲ ಬರುವಾಗ ಪೊಯಿಂಟ್ Hey guys, namaste. Maatu inchullaru saukhyata. So welcome back to my YouTube channel, Putta Family Vlogs. Ite tuvare enna getup daada bannadu. Undu enna ಮಗೆ ಫೈನಲ್ ಒಂಜಿ ತೋಪದ ಒಂಜಿ ಸ್ಟೆಪ್ ಕಲ್ಪೆ ಓಕೆ. ಸೊ ಯಾನ್ ಮುರಣಿಪುರ ರಾಂಗ್ ಬಂದಿತ್ತೆ ಐಕೋಸ್ಕರ ಆ ಕಾರದ ಸ್ಟೆಪ್ ಅನ್ನಗ ಆಯ್ ಎದುರು ಬರೋದಿತ್ತೆ ಬಕ ಇಂಚ ಮನ್ಪನ ಗ್ಯಾನ್ ಎದುರು ಬರೋದಿತ್ತೆ ಅಂಚ ಕಲ್ತದ ಕಾರ್ಲ ಪುಲೆ ಉಂಡು ಪಂಡ ತೂಪಿನತ್ತು ಸುಲಭದಲ್ಲಿ ಇಜ್ಜಿ ಮಸ್ತ್ ಕಷ್ಟ ಉಂಡು ತೂನಗ ನಮಕು ಈಸಿ ಹಾಕೊಂಡು ಅಂಚ ಯಾನ್ ಬಿಡ್ಲಿ ಎತ್ತೋ ಮಲ್ಲ ಸೆಲೆಬ್ರಿಟಿ ನಕ್ಲಿ ಕಲ್ತೊಂದುಲ್ಲಿರು ನನ್ನೆಲ್ಲ ಕಲ್ತೊಂದುಲ್ಲಿರು ಅಂಚ ಕಲ್ತದು ಎಂಕ್ ತೇರಿನಾತ್ ಮಟ್ಟಿಗೆ ಕಲ್ತೇನು ಇತ್ತೆ ತೂಲೆ ಎಂಕೊಲೊಂಜಿ ಸ್ಟೆಪ್ ಒಂಜಿ ಯಾನು ಮನ್ಪುನ ತೂಲೆ ಆಡಲ ಒಂಜಿ ಪರ್ಫೆಕ್ಟ್ ಬರ್ಪುಜಿ ದೇಪಣ್ಣ ಯಾನು ಪ್ರತಿ ಸಲ ಪನ್ಪೆ ಯಾನ್ ಕ್ಲಾಸಿಕಲ್ ಡಾನ್ಸರ್ ಸೊ ವೆಸ್ಟರ್ನ್ ಸ್ಟೆಪ್ ಅಂತ ಆತೊಂಜಿ ನಮಕ್ ಬರ್ಪುಜಿ ಕ್ಲಾಸಿಕಲ್ ಇಂಚೆ ಮಂತಿಲಕ ನಮ್ಮ ಕಾರದ ಸ್ಟೆಪ್ ಪೂರ ಬರ್ಪುಜಿ ಆಡಲ ಎಂಕೊಂಜಿ ಬಾರಿ ಇಂಟ್ರೆಸ್ಟ್ ಸೊ ಎನ್ನ ಮಗೆ ಎಕ್ಸಲೆಂಟ್ ಉಳ್ಳಿ ಆಯ್ತಾ ಲೆಗ್ದ ಒಂಜಿ ಒಂದಕ್ಕೆ ಆಯ್ಗ ಬಾಕೆ ನೆಕ್ಸ್ಟ್ ದ ಸ್ಟೆಪ್ ಆಯ್ಗ ಬರ್ಪುಜಿ ಬನ್ಪೆ ಆತ ಕಂಫರ್ಟೇಬಲ್ ಆಪುಜಿ ಬನ್ಪೆ ಒಂಜಿ ಇಂಚ ಬನ್ಪದ ಒಂಜಿ ಕ್ಲಾಪ್ ಹೊಟ್ಟಾರ ಅಂಚ ತುಲೆ ಅನ್ನೊಂಜಿ ವೆಸ್ಟರ್ನ್ ಔಟ್ಫಿಟ್ ಪಾಡ್ದು ಒಂಜಿ ರೆಡಿ ಆತೇನು ಸೊ ಎನ್ನ ಮಗೆಲ್ಲ ಐತೆ ಒಂಜಿ ರೆಡಿ ಆವೊಂದುಲ್ಲೆ ತುಲೆ ಅನ್ನೊಂಜಿ ಡಾನ್ಸ್ ಎಂಚಾತನಂದು ಬಕ್ಕ ಪನ್ಲೆ ಓಕೆ ಒಂದೊಂಜಿ ಇನಿ ಒಂಜಿ ಎಲ್ಲಿಯ ಮಟ್ಟದ ಒಂಜಿ ಬ್ಲಾಗ್ ಎಂಕ್ಲೊಂಜಿ ಎಂಕ್ ಕಲ್ಪದ ಕೊರಿ ಸೊ ಯಾನು ಇತ್ತೆ ಒಂಜಿ ಫಸ್ಟ್ ಎಂಕ್ಲೊಂಜಿ ಫಸ್ಟ್ 2-3 ಸಲ ಟೇಕ್ ಆವಡತ್ತ ಮೂಜಿ ಟೇಕ್ ಆಯ್ಬಕ ಡೈರೆಕ್ಟ್ ಶಾರ್ಟ್ಸ್ ಪಾಡುವೆನು ಅಂಚೆನೆ ಎನ್ನ ಇವರಡು ಫ್ರೈಡೆ ಮ್ಯಾನಿಫೆಸ್ಟೇಷನ್ ದ ಬ್ಲಾಗ್ ಬರ್ಪುಂಡು ಸೊ ಐಟ್ ಯಾನು ಮಸ್ತ್ ಜನ ಒಂಜಿ ಒಂದೆತ್ತ ಸ್ವಿಚ್ ಬೋರ್ಡ್ ಏನೊಂದಿಲ್ಲರು ಸೊ ಪೂರ ಆಲ್ ಟುಗೆದರ್ ಒಂಜೇಟೆ ಅನ್ ಕೊರ್ಪೇನು ಫ್ರೈಡೆದ ಮ್ಯಾನಿಫೆಸ್ಟೇಷನ್ ಬ್ಲಾಗ್ ಕೊರ್ಪೇನು ಇನಿ ಯಾನ್ ಅಪ್ಪೆಲ್ಲ ಮಗೆಲ್ಲ 2 ಜನ ಒಂಜಿ ಡಾನ್ಸ್ ಒಂಜಿ ಎಲ್ಲಿಯ ಮಟ್ಟದ ಒಂಜಿ ಬ್ಲಾಗ್ ತೇಪಂಡ ವಾರಡು ಓವಣಲ್ ಒಂಜಿ ಬ್ಲಾಗ್ ಬೋಡತ್ತ ಅದಾನಲ್ಲ ಒಂಜಿ ಕಾನ್ಸೆಪ್ಟ್ ಬೋಡತ್ತ ಸೊ ಇನಿ ಎಂಕಲ ಒಂಜಿ ಡಾನ್ಸ್ದ ಎನ್ನ ಮಗೆಲ್ಲ ಒಂಜಿ ಮನ್ಪುನ ಒಂಜಿ ಎಲ್ಲಿಯ ಮಟ್ಟದ ಒಂಜಿ ಬ್ಲಾಗ್ ಬಾಡೊಂದುಲ್ಲೆ ಅನ್ನು ಓಕೆ ಸೊ ಇದು ಆಯ್ ರೆಡಿ ಆವೊಂದುಲ್ಲೆ ಯಾನ್ ಆಲ್ರೆಡಿ ತುಲೆ ರೆಡಿ ಆತೇನು ಒಂದು ಎನ್ನ ಈ ಟೀ ಶರ್ಟ್ ಉಂಡತೆ ಈ ಟೀ ಶರ್ಟ್ ಯಾನ್ ದುಮ್ಮು ಜಿಮ್ಗೆ ಪೋಂದಿತ್ತದ ಅಪ್ಪ ಆ ಟೈಮ್ ದೆತ್ತೊಂದಿನ ಈ ಕಲರ್ಲ ಬಕ್ಕೊಂಜಿ ಬ್ಲೂ ಕಲರ್ಡ್ ಉಂಡು ನೇವಿ ಬ್ಲೂ ಕಲರ್ಡ್ ಉಂಡು ಸೊ ಒಂದು ಆಲ್ರೆಡಿ ಅನ್ನ ತೂದು ಪರ್ ಜಾಕೆಟ್ ಫಸ್ಟ್ ದೆತ್ತೊಂದಿನ ತುಲೆ ಒಂದು ಅಂಚ ಬೊಟ್ಟಿ ತೊಗೊಂಡುಲ್ಲೆ ಅಂಚ ಎನ್ನ ಮಗಲ್ಲ ವೇಟ್ ಬಂದಿಲ್ಲ ಯಾನ್ ಮೆರಡ ಬಂದಿತ್ತೇನ ಎಂಕ್ ಬೆಚ್ಚ ಜಿಲೇಬಿ ತಿಂದ್ರೆ ಆಸೆ ಹಾಕೊಂಡು ಬಂಡ್ಯಾನ ಅವು ನಮ್ಮ ಕುಟ್ಲದ ಅಲ್ಪ ಸೌರಾಷ್ಟ್ರದ ಸೈಡ್ ಒಂಜಿ ಪಂಜಾಬಿ ಡಾಬಾ ಪುಣದ ಅಲ್ಪ ಬೆಚ್ಚ ಕೈತುದು ಕೊರ್ಪೇರಿ ಜಿಲೇಬಿ ಐ ಕಾರ್ ಬಂಡೇರು ನಿನ್ನ ಜಿಲೇಬಿಗೋಸ್ಕರ ನಡೆಮುಟ್ಟ ಪೋಪುಜಿ ಅಂಚ ಬೇಕಾರೆ ಇಟ್ಟು ಪತ್ತೊಂದತ್ತೇರ್ತಿಲಿ ಬರ್ಸಗೊಂದು ಎಂಕ್ ಬೆಚ್ಚ ಜಿಲೇಬಿ ತಿನ್ಕಂದು ಆಸೆ ಅಣ್ಣ ಮೇರು ಬೇಕಾರೆ ಇದ್ದೆ ಕಂತೇರು ಅಂಚಿನ ಹಿಂದೆ ಮೂಲು ಮುಂಚಿದ ಪೋಡಿ ಮತ್ತೊಂದು ಇಂಚಿನ ಗೋಳಿ ಬಜ್ಜಿ ಮತ್ತೊಂದು ಬೈದೇರು ಇತ್ತೆ ಅಂಚ ಎನ್ನಲ್ಲ ತುಲೆ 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 ಏರ ಬಂಡೆ ಬಾತಿರ್ಲಿ ನೇರ ತೋಪದವ ಅನ್ಪುನ ಯಾನೆ ತೋಪದವ ಅನ್ಕೊಡವು ಯಾನ್ ಕ್ಯಾಮರಾ ಪತ್ತೊಂದು ಪೋಯಾನು ಬೋನಗಾರ ನೂಕೊಂದುಲ್ಲಿರ ನಾನು ಅಂಚಿನ ಜನ ಅಂಚೆ ಎನ್ನ ಮಾಸ್ಟ್ರ್ ಕಾರದ ಲೆಗ್ಗದ ಸ್ಟೆಪ್ ಕಲ್ಪವನ್ನ ಮಾಸ್ಟ್ರ್ ಅಂಚೆ ಇತ್ತೆ ಎತ್ನಲ್ಲ ಮಗನಲ್ಲ ನೀ ಡ್ಯಾನ್ಸ್ ಇತ್ತೆ ತುಕ ನಿಕುಲ್ ಎಂಚಾಪುನೊಂದು ಪಲ್ಲೆ ಓಕೆ ಅಕ್ಕ ಹಿಂಗೆದಿಲ್ಲ ಹಿಂಗೆ ಕಾಲೇಜ್ ಇರ್ದು ಬರ್ತೀನಿ ಮಾತ್ರ ಎಂಚೈತಿಲ್ಲ ಎಕ್ಸಾಮ್ ಈಸಿ ಅಂದ ಈಸಿ ಇತ್ತಿನ ನಾನು ಆಡ ಇನ್ನಿರ್ಬೇಕು ಕಾಣದ ಹಿಂಬ್ಯಾಗ ಎನ್ನ ಮಲ್ಲ ಮಗಕ್ಕೆ ನೆಕ್ಸ್ಟ್ ಮಂತ್ದ 15th ಇಂಡಿಪೆಂಡೆನ್ಸ್ ಡೇ ಮುಟ್ಟ ಉಂಡು ಹೇಗೆ ರಜೆ ಉಂಡು ಬಕ್ಕ ಕಾಲೇಜ್ ಸ್ಟಾರ್ಟ್ ನನ್ನ ಹೆಂಗೆ ಫೈನಲ್ ಇಯರ್ ಸೆಕೆಂಡ್ ಇಯರ್ ಆಂಡ್ ನನ್ನ ಫೈನಲ್ ಇಯರ್ದ ಒಂದಕ್ಕೆ 3rd ಇಯರ್ ನನ್ನ ಎಲ್ಲ ನೀರ್ದು ಬಕ್ಕ ತುಲೆ ಚಳಿ ಕೊಂಜಿ ಪಾಡ್ಲಕ್ಕ ಉಂಟು ತುಲೆ ಡ್ರೆಸ್ ಬಕ್ಕ ತುಲೆ ಎನ್ನ ಒಂಜಿ ಹೇರ್ ಎಲ್ಲ ನಿಕುಲು ಅಬ್ಸರ್ವ್ ಮಂತ್ ದುಪ್ಪರು 1 ಇಯರ್ ಆಂಡ್ ಎನ್ನ ಬಾಟಕ್ಸ್ ಟ್ರೀಟ್ಮೆಂಟ್ ಬಂತದ್ದು ಸ್ಟ್ರೇಟಿಂಗ್ ಉಂಡು ತುಲೆ ಇತ್ತೆ ನನ್ನ ನೆಕ್ಸ್ಟ್ ಮಂತ್ ಬರ್ಡೇ ತ ಅಪ್ಪಗ ಕೂಡ ಒಂದು ಪೇರ್ ಉಂಟು ಆಣಲ್ಲ ಆವಲಿ 1 ಇಯರ್ ಮುಟ್ಟ ಬೈದಿನ ಆವಲಿ ಎಡ್ಡೆ ಅಂಚೆನೆ ತೂತೇನು ನಿಕಳ ಪಂದಿತ್ತದ ಎನ್ನ ಉಗುರೆಲ್ಲ ಕುಜಲ್ಲ ಮಸ್ತ್ ಪ್ರೀತಿ ಮನ್ಪುನ್ ಬಂಡ ಬಾರಿ ಮೋಕೆಡ ಒಂಜಿ ಬಡಿದ ಜಿಲೇಬಿ ಬತ್ತೊಂದು ಒಯ್ದೇರು ಅವಲ ಒಂಜಿ ಅದೇ
ಅವಳು ಒಂಜಿ ಅಲ್ಪ ಒಂಜಿ ಬೆಚ್ಚ ಬೆಚ್ಚ ಪತ್ತಲ್ ಇದು ನಾನು ನೆಟ್ಟೆ ಎತ್ತನು ನಾನು ಅಲ್ಪ ಕೂಡ ಬಣ್ಣಲ್ಲೇ ಬಾಡೋಡಿಗೆ ಜಿಲೇಬಿ ತಿಂತಾನ ನಮ್ಮನೆ ಇಲ್ಲಡು ಹೋಮ್ ಮೇಡ್ ಕಲ್ತದ್ ಬಂದ್ಪ ಜಿಲೇಬಿ ಇಷ್ಟುಂಡ ಅತ್ತಿಯೇ ಎನ್ನದಾನೆ ನಿಕ್ಲು ಈ ತನಟ ತೂಲಗೆ ಮೇರ್ ಬರ್ಯದಿ ದೆಪ್ಪುಂದಿಲ್ಲ ಮೇರ್ ಪಂಡ ಪಾಪ ಒಂದು 20 ವರ್ಷದ ಚೆನ್ನೊಟ್ಟಿಗೆ ತಿಂಚಿನೇಜಿ ಮನಸ್ಪುರ ಮಲ್ದಿನೇಜಿ ಪಕ್ಕಡೆ ಮೇರು ತೂಲೆ ಮರ್ಯಾದಿ ದೆಪ್ಪು ನೆನ್ನ ಮೀರಬ್ಬ ಮನಸ್ಪುರ ಅನ್ಪುನೇದ್ಯಾ ಜಿಲೇಬಿ ಬಂದ್ರೆ ನೆನಪಿಜಿ ದಾದ ಗೊತ್ತು ಲಾಸ್ಟ್ ಟೈಮ್ ಮಾಡಿ ಯಾನು ಮೈಸೂರು ಬಾತ್ ಮಂತಿದ್ದೆ ನೆನಪುಂಡ ಅಪ್ಪಗ ಬಿಜ್ಜು ಒಂದಿತ್ತೆ ಎಲ್ಲಿ ಎತ್ತೆ ಬಾಲ್ ಎತ್ತೆ ಅಪ್ಪಗ ನಮ್ಮ ನಿಮ್ಮ ದುಮ್ಮು ಮಂತು ನಿದ್ದಿ ದಾದ ನೆನಪುಂಡ ಈಗ ನೀವು ರಿಯಾಕ್ಷನ್ ಮೈಸೂರು ಬಾತ್ ಒಂದು ಅವು ದಾದ ಗೊತ್ತ ಮೈಸೂರು ಬಾಕ್ ಕಡ್ಲೆ ಇಟ್ಟು ಮನ್ಪುಂಡ ಅಂಚಿನ ಹೆಂಗೆ ಗೊತ್ತಿಜ್ಜಾಂಡು ಐದಕ್ಕೆ ಮಂತದಿತ್ತೆ ಶೋಕ್ ಆದಿತ್ತು ಮಾತ್ರ ಅವು ದಾದ ಗೊತ್ತಿಲ್ಲ ಬಾಕ್ಸ್ ಕೂಡ ಅದ ಬಾಕ್ಸ್ದ ಬದಲ್ ಹೋದವು ಗಜಿ ಬಿಜಿ ಆದಿತ್ತು ನಾನು ಮಾತ್ರ ಟೇಸ್ಟ್ ಮಾತ್ರ ಸೂಪರ್ ಆದಿತ್ತು ಅಂಚೆ ಒಂದೊಂದು ಎಕ್ಸ್ಪೆರಿಮೆಂಟ್ ಮಾಡ್ಕೊಡು ನಮಗೆ ಹೆಂಚಿನ ಎಷ್ಟುಂಡು ನಿಲ್ಲಡೆ ಬಂತು ನಾನು ಇಟ್ಟದೆ ಒಂದಾಯ್ತು ಪೊಡಿಯ ಮುಂಚಿನ ಪೊಡಿ ಅಡ್ಡ ನಮ್ಮ ನಿಲ್ಲಡು ಜಿಲೇಬಿ ಮಾಡ್ಕೋ ಅನ್ಕ ತೂಲೆಗೆ ಮಕ್ಕಳ ನಾನು ಬರ್ತಿದ್ದೆ ಅನ್ನ ರಡ್ಡಿ ಏಜಿ ಡೌನ್ ಆಗ್ತೇನೆ ಈ ರಾತ್ ಕಂಡಮ್ಮ ಅಂತ ನೋಡ್ತೀಯ ನಾನು ತೋರ ಇಚ್ಚೇನು ಫ್ರೆಂಡ್ಸ್ ನಿಕ್ಕಲು ಕಮೆಂಟ್ಸ್ ಬನ್ನಿ ನಾನು ತೋರಲ್ಲೇನ ಸಪ್ರಲ್ಲೇನ ಬನ್ನಿ ನಿಮ್ಮೆನ್ನ ಬಂಜಿಂಗ್ ಬಿಟ್ಟು ಕ್ಯಾಮ್ರಾ ನಾನು ಸಪ್ರ ಆತೆ ರಡ್ಡಿ ಏಜಿ ಡೌನ್ ಆಗ್ತೇನೆ ಅಂದತ್ತ ಸತ್ಯ ದಯ ಗೊತ್ತು ನಾನು ಇನ್ಫಿನಿಟಿ ದಾಲ ಕಮ್ಮಿ ಅಂತದ್ದು ಜಾನು ಮತ್ತೆ ಡೈಲಿ ಡಾನ್ಸ್ ಮಾಡ್ಬೋದಾ ಡಾನ್ಸ್ ಮಾಡ್ಕೊಂಡು ಬಾಡಿ ಸ್ವೆಟ್ ಆಗ್ಬೋದು ಅಂಚದು ಬಚ್ಚಿದೆ ಹೆಂಗೆ ಗೊತ್ತಾಗ್ಬೋದು ಡ್ರೆಸ್ ಪುರ ದುಂಬುದ ಪುರ ಡ್ರೆಸ್ ಇಂಥ ಕೂಡ ಪಾಡ್ರೆ ಒಂದನ್ನು ಬಿಟ್ಲೋಡರ 4 ತಿಂಗಳು ಆನಾಗ ಪಣ್ಣ 4 ತಿಂಗಳು ಉಂಡೆ 4 ತಿಂಗಳು ತುಂಬು ಡ್ರೆಸ್ಗೆ ಪಾಡ್ರೆ ಒಂದಿಜ 100 ಒಂದಿಜ ನಿಂತೆ ಪಾಡ್ರೆ ಹಾಕೊಂಡು ಮತ್ತೆ ಒಂದು ಜಿಮ್ಮದ ಲಂಚನೆ ಮಸ್ತ್ ಫಿಟ್ ಆಗಿತ್ತು ನಿಂತು ಇತ್ತೆ ಅಂತ ಸಾಧಾರಣ ಬಂಜಿ ಜೈತಿತ್ತು ಅಂಚೆ ಪಕ್ಕ ಪಾಪ ಮಸ್ತ್ ಜನ ಇಂಕ ಕಮೆಂಟ್ಸ್ ಪನೊಂದಿತ್ತಿರು ಮಂಜಿಲ ಜಪ್ಪೆರೆ ಪನೊಂದಿತ್ತಿರು ಆ್ಯಕ್ಚುಲಿ ಹೆಂಗೆ ಇಲ್ಲದ ಕೈತಲೆ ಮುಲ್ಪನೆ ಉಂಡು ಜಿಮ್ಮು ನನ್ನ ಬೋರ್ಡ್ ಒಂದು ನಿಕ್ಲಿಗೆ ಕೇಂದ್ರಿಗೆ ಕೆಬಿ ತೋರ್ದು ಉಂಟುವೆ ಉಂಟು ಹಾಂ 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 ಹ್ಞೂ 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 ಹಾಂ ಹ್ಞೂ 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 ಹಾಂ ಎಸ್ ಸರಿಯಾ ಸರಿಯಾ ಇತ್ತೆ ಕೈ ಮಾಡ್ಬೋದಾ ಹಾಂ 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 ಉಂಟು ಒಂದು ನಿಮಿಷ ಹಾಂ ಹಾಂ ಹ್ಞೂ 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 ಹಾಂ ಸರಿ ಓಕೆ ಹಾಂ ಉಂಟುಲೆ ಇರೆಗಾ ಒಂದು ಉಂಟು ಈರು ಎಂಕ ಮಕ್ಕಳು ಅನ್ಬಾರ್ದು ಸುಖ ಈರು ಸ್ಟೆಪ್ ಅನ್ಪಲೆ ಸುಖ ಏನು ಮೈಕಲ್ ಜಾಕ್ಸನ್ ಅಥವಾ ಇದು ಹಾಂ ಉಂಟು ಐತೆ ನಾ ಸರಿಯಾ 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 ಸರಿ
ಏ ಎನ್ನ ಸರಿ ಉಂಟು ಎನ್ನದ ಈಗ ಸರಿ ಇಜ್ಜಿ ಬನ್ಪಿನಿ ಗೇರ್ ಪಾಡ್ ಎಂಚಿನಮ್ಮೆ ಗೇರ್ ಪಾಡ್ ಹೆಂಗೆ ನೂಕ್ಲೆ ಅವನ್ನಿ ಯಾವ ಸರಿಯಾ ಓಕೆ ಆಡಕ ನಾನು ಏನು ಮಾಡ್ಕೊ ಇಂಚ ಅಂತದ್ದು ಇಂಚ ವೆಯ್ಟ್ ಇಂಚ ಅಂತದ್ದು ಇಂಚ ಅಂಚ ಇಂಚ ಸಾರಿ ಇಂಚ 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 1 2 3 4 1 2 3 4 ಸರಿ ಆಯ್ತಾ ಇತ್ತೆ ಸ್ಟಾರ್ಟ್ 1 2 3 4 1 2 3 4 1 2 3 4 ಎಸ್ ಓಕೆ ಸರಿ ಆಯ್ತಾ ಮಾಸ್ಟರ್ ಓಕೆ ಇತ್ತೆ ಮ್ಯೂಸಿಕ್ ಪಾಡ್ದ ಮ್ಯೂಸಿಕ್ ಇಂಚ ಸ್ಟಾರ್ಟಿಂಗ್ ಅಂಚನೆ ಮಂತದ ಒಂಚಿ ಮೊನ್ನೆ ಸರಿ ಅದ ಎಸ್ ಈ ಡ್ಯಾನ್ಸ್ ನಿಕ್ಲು ಶಾರ್ಟ್ಸ್ ಇಡ್ದುಲಿ ಎನ್ನಲ್ಲ ಮಗನಲ್ಲ ಎಂಚಾಡು ಓಕೆ ಅದ ಇತ್ತೆ ಮ್ಯೂಸಿಕ್ ಬರ್ದು ಮಂತು ತೂಲೆ ಎಂಕುಲು ಪಿದೆ ಬತ್ತ ಎಂಕಲ ಮುಲ್ಪ ಏಪಲ ಪಿದೆ ಇಡತ್ತ ಮನ್ಪುನು ಅಂಚ ನೆಟೆ ಬತ್ತ ತುಲೆ ಈ ಸ್ಪಾಟ್ ಎನ್ನ ನೆಟೆ ತುಲಿ ಟ್ರೈಪಾಡ್ ಪೂರ ದೀಂಡು ಈ ಸ್ಪಾಟ್ ಎಂಕುಲು ಏಪಲ ಡ್ಯಾನ್ಸ್ ಮಾಡ್ಕೊಂಡು ತುಲಿ ಲಿಫ್ಟ್ ದ ಕೈತ್ತಲ್ಲ ಬಲ್ಲ ಬಿಜ್ಜು ಬಿಜ್ಜು ಬಲ ಬಲ ಬೇಗ ಎಂಗಲ ಕ್ಯಾಮರಾಮನ್ ಇಂಬೆಗೆ ಇಂಬೆ ನಿರೊಂದುಲೆ ದಾಲ ಪೋಪೆ ಅಂದು ನೋದ ಮೆದಾಗಿ ನಿರ್ತಿಂದು ಕಾಲೇಜಿಗೆ ಬತ್ತನ ದಾದನ್ನು ತಿಂದತ ಇಂಜಿನ ರೆಸ್ಟ್ ಬೋರ್ಡ್ ಮೇ ರೆಸ್ಟ್ ಬೋರ್ಡ್ ಎನ್ನ ಕಿಂಡಿ ಬಿಟ್ಟೆ ಬಾರಿ ಜೋರುಲ್ಲಿ ಗೊತ್ತನ ಮೀ ಬಾರಿ ಜೋರುಲ್ಲಿ ಎಕ್ಸಾಮ್ ಪುರಾಣಿಗೆ ಏತು ಬರಲಿ ಮಾತು 25 ಹೌದಾನೆ ಮೇ ಐಂದಾನೆ ಮೇ ಮಾರ್ಕ್ ಕಮ್ಮಿ ಓಡೆಗೆ ಹೋಪಿನಿ ಅಜ್ಜಾಡೆಗ ಹೋಪಿನಿ ಓಡೆಗೆ ಹೋಪಿನಿ ಬೇ ಎಂಟು ಬಚ್ಚಿದು ಕೊಂಡು ಆಯನಲ್ಲ ಬಿಜ್ಜುನಾಣಲ್ಲ ಕರೆಕ್ಟ್ ಹಾಕೊಂಡು ಅಣ್ಣ ಎನ್ನ ಲೆಕ್ಕದ ಒಂದು ಹಾಕುಜಿ ಸೋಮವಾರ ಮನ್ಪಿಗೆ ಇಂಚಿನ ಡೈಲಿ ಅಂತನಾಗ ಒಂದು ಬಚ್ಚಿದು ಕೊಂಡು ಇತ್ತೆ ಅನ್ನು ಅನ್ಪನೆ ಉಂಟಿದ್ದೆ ಅನ್ನು ಮುರಣಿ ನಾನು ಕುಡಂಜಿ ಡ್ರೆಸ್ ಮಾಡೋದಕ್ಕೆ ನನಗೆ ಸಾಧಾರಣ ಓಕೆ ಒಂಜಿ 50% ಓಕೆ ಯಾನೊಂಜಿ ಸ್ಟೆಪ್ ಬಂತು ನಾವು ಸೋನು ಎಂಚಿನ ಮಕ್ಕ ಸೋನು ದಾದ ಬನ್ನಿವೆ ಅನ್ನ ಸ್ಟೆಪ್ದು ಗನ್ನು ಬರ್ತಲ್ಲ ಕೂಲಗೆ ಎಂಚಿನ ಬುರಕ್ಕೆ ಏನಾದ್ರೆ ಇಟ್ಟು ಮುಕ್ಕಾಲು ಯಾನ ಆಡ ಅನ್ಪದ ಎನ್ನ ಮಾಸ್ಟ್ರಿಗೆ ಗಡಿ ಗಡಿ ಬಚ್ಚುಂಗೆ ಎನ್ನ ಮಾಸ್ಟ್ರಿಗೆ ಮಾಸ್ಟ್ರು ಉಲ್ಲೈ ಗೊತ್ತಿರು ಹೊರ ಕಲ್ಪದಾಡು ಐದು ತಾಯ್ದು ಆಗಿ ಬೇಜಾರು ಸ್ಟಾರ್ಟ್ ಆಗಿತ್ತು ಉಲ್ಲೈ ಬಲ್ಲ ಬಚ್ಚಿನದ ಇಂಕುದು ಮಾತ್ರ ಭಯಂಕರ ಟಫ್ ಆಗೋದು ಕಾರು ಜಂಪ್ ಹಾಕಾಕುದು ಎಲ್ಲ ಇಂಚನ್ನ ಇಂಚ ಇದ್ದಿದೆ ಅವು ಎಲ್ಲ ಮಾಡುವಾಗ ಕುಯಿಂಕು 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 ಇಂಚ ತುಲ ಇಂಚ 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 ಸರಿ ಅದ ಇಂಚ ಹಾಂ ಆನದ
ಇಚ್ಚಿ ಮೇ ಸರಿ ಮಾಡ್ಕೊಂಡಿಲ್ಲ ತುಲ ಬೆಂಚ ತುಲ ಸರಿ ಆಯ್ತಾ ಸರಿ ಆಯ್ತಾ ಸರಿ ಆಯ್ತಾ ಸರಿ ಆಯ್ತಾ ಸರಿ ಆಯ್ತಾ ಹೆಜ್ಜೆ ಹೆಜ್ಜೆ ಬರ್ತದ ಹೆಚ್ಚಿನಂಬೆ ಅಮ್ಮೆ ಅವಿನೆ ಸೇಮ್ ಸ್ಟೆಪ್ ಇಂಚ ಮಾಡ್ತದೆ ಇಂಚ ಮಾಡ್ತದೆ ಇಂಚ ಇಂಚ ಮಾಡ್ತದೆ ಇಂಚ ಮಾಡ್ತದೆ ಇಂಚ ಇಂಚ ಮಾಡ್ತದೆ ಇಂಚ ಮಾಡ್ತದೆ ಇಂಚ ಮಾಡ್ತದೆ ಅವನೇ ಅನ್ಕೊಂಡು I'm doing the same thing. ಈಸುನದ ಓಕೆ ಇಂಚ ಇಲ್ಲ ಇಂಚ ಓಕೆ పోయేదా ఎలా పోగలను నువ్వు ఎన్నో పోగలను ఎన్నో పోగలను అబ్బా ದೇವರೇ ಹೆಂಗೆ ಬಚ್ಚದು ಪೋಂಡು ಫೈನಲಿ ಯಾನೊಂಜಿ ಸರಿ ಬತ್ತಜಿ ನಬಲ ಶೂ ಹಂಚಿದಿಲ್ಲ ಸರಿ ಬತ್ತಜಿ ಆಂಡಲ ಯಾನೊಂಜಿ ಮಂತೆ ಹೆಂಗೆ ಸಾಕಾದು ಪೋಂಡು ದೇಪಣ್ಣ ಕಾರದ ಅವು ನನ್ನ ಪ್ರಾಕ್ಟೀಸ್ ಆವಡು ಆಂಡ ಮಲ್ಲೇಜಿ ಮಂತೆ ಟಿಂಗ್ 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 ತುಲೆ ಬೆಗರ್ದು ಪೋಯಿನ್ ತುಲೆ ಸಪ್ಪ ದೇವರೇ ಹೆಂಗುಲ ಜಿಮ್ ಯಾನು ದುಂಬು ಜಿಮ್ ಪೋಂದು ಪುನಃ ಇಂಚನೆ ಬೆಗರನಿ ಮಲ್ಲೇಜಿ ಅಪ್ಪ ದೇವರೇ ಬಚ್ಚದು ಪೋಂಡು ಎನ್ನ ಮಾಸ್ಟ್ರೆಗ್ಲ ಬಚ್ಚದು ನಿನ್ಗೆ ಅತ ಬಿಜ್ಜು ರೆಕಾರ್ಡ್ ಅನ್ಪುನ ಏರುಂದು ಕೇನು ನೋಡಿಗೆ ರೆಕಾರ್ಡ್ ಅನ್ಪುನ ಏಂಡತ ಆಯೆ ಎಂಕ್ ನೆರ್ದು ಈರಿ ಯಾವೇ ಏರು ಉಂಟಲ್ವ ಸೋನು ಇದೇವಲ್ಲ ಸೋನು ಬನ್ನೋದಿಲ್ಲ ಯಾವ ಇರ್ನ ಉಂಟಾಲೆ ಎಂದು ಅವು ಪನ್ನೀರ ಸುಲಭ ಆಂಡ ಯಾವ್ದ ಅನ್ಪು ಅಲ್ಲ ಜೀವಂತೆ इट्स ओके चलता है छोटे छोटे शहरों में बड़ी बड़ी बातें होती रहती है अता सोनो अंद ಓಕೆ ಎಂಕ್ಲ ಇನ್ನಿ ಒಂಜಿ ಉಂದು ಒಂಜಿ ಡ್ಯಾನ್ಸ್ ದ ಎಂಜಿತ್ತೀನಿ ಎಲ್ಲಿಯ ಮಟ್ಟದ ಒಂಜಿ ಬ್ಲಾಗ್ ಅಂಚ ಎನ್ನೊಂಜಿ ನಿಕ್ಲೆಗೆ ಒಂಜಿ ತೂಪೇರೆ ಎನ್ನ ಮಾಸ್ಟ್ರ್ ಡಾನ್ಸ್ ಮಾಸ್ಟ್ರ್ ಏರು ಪಣ್ಣದು ಅಂಚ ಕ್ಯಾಮೆರಾಮನ್ ಎನ್ನ ಸೋನು ಓಕೆ ಫ್ರೆಂಡ್ಸ್ ಇನ್ನಿತ ವಿಡಿಯೋ ಎಲ್ಲಿಯ ಮಟ್ಟದ ಒಂಜಿ ವಿಡಿಯೋ ಇತ್ತೀನಿ ಇನ್ನಿತ ವಿಡಿಯೋ ಇಷ್ಟ ಅಣ್ಣ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದ ಪುಚ್ಚಿ ಅಂಚೆನೆ ಏರ್ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಪುಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ತಲಿ ಮಕ್ಳೆ ಮಾತೆರೆಗ್ಲೆ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ಇಂಚೆನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್